ಮೇಡಮ್ ಯಶೋಧ ಪೆರಿಂಜೆ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಬಿಹೇವ್ ಯುವರ್ ಸೆಲ್ಫ್. ಥ್ಯಾಂಕ್ ಯು ನಮಸ್ಕಾರ ಮೇಡಮ್. ಇಂಕ ಮಾತ್ರ ಬಂದ್ಬನಿ ಎನ್ನೊಟ್ಟು ಕಾರ್ಡ್ ಬೈತಿನ ಸುಮಾರು ಜನ ಉಳ್ಳಿರಿ ಅಕ್ಲೆಗ್ಲ ಬನ್ನಿ ಸ್ವಾಗತ ಮೇಡಮ್. ಒಂದು ಟಿವಿ ನಮ್ಮ ಲೈವ್ പോകുന്നിಲ್ಲ ಇನಿ ಎಂಕಲ್ನ ಇರು ಬಿನ್ನೇರು ಸೊ ಇರು ಮಾತ್ರ ತೋಜುವಾರು ಅಕುಲ್ ತೋಜ್ಜೇರು ಮೇಡಮ್. ಅರೆ ಎನ್ನ ಕಾರ್ಡ್ ಬೈತಿನ ಸುಮಾರು ಜನ ಉಳ್ಳಿರಿ ಅವು ಮಾತ್ರ ಎಂಕಲ್ನ ರಾಜಕೀಯ ವಿಷಯ ಎಂಚಿನ ಅಂದ್ಕೊಂಡ ಅಸೆಂಬ್ಲಿ ಹಾಲ್ ಆವಡ್ ಅಥವಾ ಸಭಾ ಕಾರ್ಯಕ್ರಮ ಐಟಿ ಇಲ್ಲಿ ಮಲ್ಲೆ ತೋರದೆ ಸಪ್ರದೆ ಅಂಚೊಳ್ಳಿ ಇಂಚೊಳ್ಳಿ ಅಕ್ಲಿನ ಮಾತ್ರ ತೇರಿ ಪ್ರತಿವರೆಗ್ಲ ನಮ್ಮ ಕೊರೋಡೆ ಸ್ವಾಗತ ಮಲ್ಪೊಡಿ. ಓಕೆ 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 ಮೇಡಮ್. ಉಳಿದಿಲ್ಲ ಮೈನು ಅದಲ್ವರ್ತಾ ಇದ್ದೀನಿ ಜನ ವಾಲ್ಟರ್ ನಂದಳಿಕೆ ಉಳಿದಿಲ್ಲ. ಕೇರಳದ ಪೆರಿಂಜೆಡ್ದು ಬೈದಿನ ರತೆ ಪೆರಿಂಜೆ ಪೆರಿಂಜೆ ಕೇರಳೋಡು ಅಂಡ ಅಲ್ತಿಡ್ದು ಬತ್ತದ ಮೂಲದಾಯಕಿರು ಪಾಲಿಟಿಕ್ಸ್ ಮಲ್ಪುನು ಅವಲೇ ಇರಿಕ್ ಪೊಲಿಟಿಕ್ಸ್ ಮಲ್ಪೊಲಿ ಅವಲೇ ಮಿನಿಸ್ಟರ್ ಅವಲಿ ಅವಲೇ ಇಂಚಿನ ಬೋಡಂಡ ಮಲ್ಪೊಲಿ ಅಂಡ ಮೂಲು ಕರ್ನಾಟಕಕ್ಕೆ ಬತ್ತದ ಎಂಕಲ್ನ ಕನ್ನಡಿಗರಿಗೆ ಒಂಜಿ ತಿಕ್ಕುನಂಚಿನ ಒಂಜಿ ರಾಜ್ಯಸಭಾ ಸೀಟು ಈರಿಗೆ ತಂದು ಈರಿನಿ ಮಿನಿಸ್ಟರ್ ಆತರತೆ ಅವಳು ಜಾತಿ ಧರ್ಮ ಪುಣತ ಬಗ್ಗೆ ನಮ್ಮ ರಾಜಕೀಯ ಮಲ್ಪರೆ ಆಪುಜಿ ಒಲ್ಲ ಪುಣ ಬೂರ್ನ ಪುಣತ ಮುಟ್ಟ ಪೋದು ಸೆಲ್ಫ್ ದೆಪ್ಪೊಲಿ ಐನು ಬಿಡ್ತು ಪುಣತ ವಿಶ್ವದಾಲ ಪಾತೆರ್ನ ಮನದಾನಿ ನಮ್ಮ ಪುಣ ಬೂರ್ ಅಂಚಾದ ಐ ಕಲ್ಪದಾಲ ಅಂತರ ಮೂಲೈತ ಈಸಿ ಕಾರಾಗೃಹ ಮಂತ್ರಿ ಅವಡಂಡ ಐಕ್ ಇಂಚಿನ ಪುರ ಮಾಹಿತಿ ಪೋಡು ಇರಕ್ ಇಂಚಿನ ಪುರ ಮಾಹಿತಿ ಇತ್ತು ಇರೇಗ ಉದ್ರೇಕಕಾರಿ ಉದ್ರೇಕ ಅದೇ ಅಂಚೆ ತೂಪನಿ ಉದ್ರೇಕ ನಾನು ಎಕಡೆ ಬಂದಾಗನೇ ಇರೇಗ ಒಂಚೂರು ಉದ್ರೇಕ ಆದಿತ್ತ ನಾನು ಬಕ್ಕಲ್ಲ ಕಂಟ್ರೋಲ್ ಮಾಡ್ತೀನಿ ಉದ್ರೇಕಕಾರಿ ಸ್ಪೀಚ್ ಮಲ್ಪರೆ ಗೊತ್ತಿತ್ತಂಡ ಇರೇಗಲ್ಲ ಅವು ಐಕ್ ಅವು ಒಂಜಿ ಕ್ವಾಲಿಫಿಕೇಶನ್ ಅತೆ ಎಂಕ್ ಗೊತ್ತಿತ್ತ ಜಿದ ಮುಟ್ಟ ಉದ್ರೇಕಕಾರಿ ಭಾಷಣ ಮಲ್ತಂಡ ಮಿನಿಸ್ಟರ್ ಆವುಲಿ ಮಲ್ಲ ಮಿನಿಸ್ಟರ್ ಆವುಲಿ ಮೂಲೊಂಜಿ ಎಡ್ಡೆ ಮೆಸೇಜ್ ಉಂಡು ಒಂದು ಅಬುದಾಬಿ ಹಿಡಿದು ಮೊಹಮ್ಮದ್ ಅಲಿ ಪಣದು ಮೊಹಮ್ಮದ್ ಅಲಿ ಯಾರು ಇರಕೊಂಜಿ ಮೆಸೇಜ್ ಕೊಡ್ತಾರೆ ಅವರಿಗೆ ನನ್ನ ಅಭಿನಂದನೆಗಳನ್ನ ತಿಳಿಸಿ ನಾನು ಊರಲ್ಲಿದ್ದಾಗ ಅವರ ಪಕ್ಷದ ಕಾರ್ಯಕರ್ತನಾಗಿದ್ದೆ ಅವರ ಜೀವನ ಲಾಭದಾಯಕವಾಗಲಿ ಇತಿ ನಿಮ್ಮ ವಿಶ್ವಾಸಿ ಮೊಹಮ್ಮದ್ ಅಲಿ ಇರೇಕ್ ವಿಶ್ ಮಲ್ದೇರ್ ಸರ್. ಓಕೆ ಥ್ಯಾಂಕ್ ಯು ಅಂದ್ ಬೊಕ್ಕೊಂಜಿ ಯಾರು ಮಂಡೇರ್ ಆರ್ನ ಲೆಕ್ಕೊಡು ಒಂಜಿ ಬಡವೆರೆಕ್ ಒಂಜಿ ದಾನ ಮಲ್ಪರೆ 300 ಕಿಟ್ ಆರ್ನ ಲೆಕ್ಕೊಡು ಸ್ಪಾನ್ಸರ್ ಮಲ್ಪರಿಗೆ ಆದ್ರೆ ಪೈಸೆ ಉಂಡಲ್ಲಿ ಅವ್ರ ಅಂಗಡಿ ಕಟ್ತಾನ ಅವ ನಂಡೆ ಅಕೌಂಟ್ ಕಟ್ತರು ನಾನು ಕಿಟ್ ರೆಡಿ ಹಾಕ್ರಿ ಕಿಟ್ 10 ಸಾಮಾನು ಇಟ್ಟು ಬಿಲ್ ಕಿಟ್ 1000 ರೂಪಾಯಿ ಬಿಲ್ ತರ ಇಂಚಿನ ಬಾತಿರ್ನಿ ಮೇಡಮ್ ಇಂಚಿನ ಬಾತಿರ್ನಿ ಆಗ ಮೊಹಮ್ಮದ್ ಅಲಿ ಇರೇ ಗೊತ್ತಾಯ್ತು ಮಲ್ಲೇಜ್ ಎಂಕಲ್ನ ಎದುರು ಲೀಡರ್ಸ್ ನಕ್ಲೆ ಇಂಚ ಅಂದ್ಕೆಂಡ ಆಪರೇಷನ್ ಫಳಫಳ ಮಲ್ತಿಬೆಟ್ಟಿಗೆ ರಪ್ಪ ಆಮೇಕಲಾಗಿದ ಫಳಫಳ ಬಂಡ ಫಳಫಳ ಉನ್ನೊಂದುವೆ ಐಕೆ ಪನ್ ಆಪರೇಷನ್ ಫಳಫಳ ಬಂಡ ರಪ್ಪ ನಿಕುಲ್ ರಿಸಾರ್ಟ್ ಹೋಪಾರು ಎಂಕ್ ಲಂಚ್ ಪೋದಾ ಅವಿಕ್ಕೆ ಪನ್ಪನಿ ಕುದುರೆ ವ್ಯಾಪಾರ ಪಂಡ ಮೇಡಮ್ ಕುದುರೆದ ಬಿಸ್ನೆಸ್ ಅತ ಇರೇಗ ಅಂದಂದು ಸೀನಪ್ಪನ ಕುದುರೆ ಮೋನಪ್ಪ ಮಾರು ಮೋನೆ ಆರಿ ಆಂಕರ್ ಹಾಕಿದ್ ಬೇರೆ ಆರಿ ಇಲ್ಲಿ ಆಂಕರ್ ಅಲ್ಲ ಪೋಂಕುರ വെറുതെ ആളെ ഇവിടെ ഇട്ടിട്ട് എന്തെന്ന് പറയും ഞാൻ വരാത്ത നല്ല ಮೇಡಮ್ ಲೈವ್ ಶೋ ಪಾತೆರ್ ರೈತಂಡ ಈ ತುಳುಟು ಪಾತಿರ್ಲಿ ಅರ್ಥಾಪಿನಂಚ ಪಾತಿರ್ಲಿ ಅರ್ಥಾಪಿನ ಭಾಷೆ ಎಂಕ್ ಬರ್ಪುಜಿ ಅದೇ ಹಿರೇಕ ಅರ್ಥ ಆಯ್ತು ನಿಂಗೆ ತಾಳು ಮಲ್ಪರೆ ಭಾಷೆ ಎತ್ತಿನಲ್ಕ ಮಲ್ಪರೆ ಬಲ್ಲಿ ಮೇಡಮ್ ದಯಪಂಡ ಜನಕ್ಕೂ ತೂಂದುಲ್ಲಿರತ್ತೆ. ಹಲೋ ಪಾತೆರ ಒಂಚೂರು ಜಾಗ್ರತೆ ಮಲ್ಸಿ ಪಾತೆರ ಜಾಗ್ರತೆ ಪಾತಿರೊಂದಿಲ್ಲ ಈ ಬೇರೆ ಬೇರೆ ಭಾಷೆ ಎಂಕ್ ನೆರ್ಪರಿ ಮಲಯಾಳಂ ಈಗ ಇನಿ ಮುಟ್ಟ ಏರ್ಲ ಇಂಕ್ ಎನ್ನ ಎದುರು ಏರ್ಲ ನೆರ್ತಜೇರಿ ಏರ್ ಯಾನ್ ನೆರ್ನೆತ್ತೆ ಯಾನ್ ಇತ್ತಿನ ವಿಷಯ ಪಂಡಿನಿ ಎಡ್ಡೆ ಪಾತೆರ್ನ ಇರು ಯಾನ್ ಎಡ್ಡೆ ಉಂಡು ಆಂಕರಿಂಗ್ ಎಡ್ಡೆ ರೈಸ್ ಒಂದುಲ್ಲ ಅಂದ್ ಓಕೆ ಹೋಲ್ತುಂಡಲ್ಲ ನಿನ್ನ ಬುಧ ರೈಸ್ ಉಂಡು. ಥ್ಯಾಂಕ್ ಯು ಅವು ಹೆಂಗ್ ಗೊತ್ತಾಯ್ತು ಪದ ಬಂಡ ಭಾಷೆ ಬರ್ಪುಜಿ ಎಂಕ್ ಭಾಷೆ ಬರಾತ ಇಲ್ಲ ഇവിടെ ಇರ್ತಿದಂತಿನ ಚಾವಿನ ನಿಕಲ್ಪ ರೈಲ್ವೆ ಸ್ಟೇಷನ್ ಮಲಯಾಳಿ ಪಾತಿರ್ ಏರ್ಪೋರ್ಟ್ ಮಲಯಾಳಿ ಪಾತಿರ್ ಲಾಡ್ಜ್ ಬುಕ್ ಮಾಡ್ತಾನೆ ಅಲ್ಪ ಮಲಯಾಳಿ ಪಾತಿರ್ ಇಂಜೆಕ್ಷನ್ ಕೊರ್ನ ನರ್ಸ್ ಮಲಯಾಳಿ ಪಾತಿರ್ ಬಲೆ ಅಪ್ಪಗ ನಿಕ್ಲೆ ಉಂತಾರ ಅಪ್ಪುಜಿ ಯಾನ್ ಮಲಯಾಳಿ ಪಾತಿರ್ ಬಿಟ್ಟಿಗೆ ಎಲ್ಲ ಉಂತಾವ ಇಂಗ್ಲ ಮಲಯಾಳಂ ಮೇನ್ ಭಾಷೆ ಗೊತ್ತಾಗತ್ತಾ ಮೇಡಮ್ ಪ್ರೈವೇಟ್ ಚಾಲೆಂಜ್ ಲಕ್ಷಾಂತರ ಜನ ತೂವೊಂದುಲ್ಲೇರು ಯಾನ್ ಲಾಕ್ಲೇನ್ ತೂವೊಂದಿಲ್ಲ ತಾನೆ ಅವಿನಿಂದ ಎಂತ പറഞ്ഞു എനിക്കെന്തോ പറഞ്ഞു. ಓಕೆ ಮೇಡಮ್ ನೆಕ್ಸ್ಟ್ ಕ್ವೆಶ್ಚನ್ ಮೇಡಮ್ ಪ್ಲೀಸ್ ಪುಟ್ ಇಟ್ ಆಫ್ ಲೈವ್ एक ही मिनट. हेलो हाँ आ रहे हैं ना कौन है क्या हुआ नहीं थे ये चपाती बना चपाती नहीं बनाने का नहीं तो उधर पीछे बैक साइड में एक अंगड़ी है दुकान है हाँ दुकान से तुम बाजीले ले लो भाई
बजिल बजिल बोल दो उधर, अवलक्की अवलक्की, हाँ वो बोल दो, वहां से ले लो और तुम लोग को बजिल बनाओ। ओके हाँ हाँ ओके ओके, फोन रखो, मैंने कटमल पुंडे। ओके ಭಾರಿ हेलो ಎಂದು ಲೈವ್ ಇಂಟರ್ವ್ಯೂ ಆಪುಂಡು ಮೇಡಮ್. ಸಾರಿ ನಂದಳಿಕೆ ಎಂಚಿನ ನಂದಳಿಕೆ ಅವು ತಿಹಾರ್ ಜೈಲ್ ಹಿಡ್ದು ಫೋನ್ ಬತ್ತೀನಿ ಇಂಕ್ ತಿಹಾರ್ ಜೈಲ್ ಅಲ್ಪ ಕಾಂಡೆಗೆ ಟಿಫಿನ್ ದಾಲ್ ಇಜ್ಜಿಗೆ ಐಕ್ ಚಪಾತಿ ಆಪಲ ಇಂಕಲ ಸಪ್ಲೈ ಇಪ್ಪುಂಡು ನಾನು ಐಕ್ ಪಂಡು ಚಪಾತಿ ಇಜ್ಜಿನ ಮಲ್ಪಿಜ್ಜಿ ನಿಕಲ್ ಮಾತೆರ್ಲ ಸೇರ್ದು ಬಜಿಲ್ ಮಲ್ ಬಜಿಲ್ ಮಲ್ಪೆ ಈ ಕಲೆಕ್ ಮಿನಿಸ್ಟರ್ ನ ಕಲೆಕಿಂಚ ಪಾತೆರಲ್ಲ ಜೆಲ್ಲೆ ಕೇಬಲ್ ಕಟ್ ಮಲ್ಪರು. ನನೊಂಜಿ ಆರೋಪ ಇಂಚಿನ ಬಂಡ ನಮ್ಮ ಇಂಡಿಯಾದ ಮಾತ ಮಲಮಲ್ಲ ಜೈಲು ದೌಲೈ ಗಂಗಸರ ತಿಕ್ಕೊಂಡು ಗಾಂಜಾ ತಿಕ್ಕೊಂಡು ಮೊಬೈಲ್ ಪಾತೆರ್ವೇರು ಇತ್ತಿನ ಪೂರ ಫೆಸಿಲಿಟಿ ಉಂಡು ಮುಂದಿನ ಪೂರ ಇರಕ್ಕೆ ಉಂತಾರ ಪೂಜಾ. ಏಕಿ ಮಿನಿ ये बंदा क्या बोलता है जैल बर्पुना गंगसर सिगरेट गांजा नीन उनता है फनपुन है नेट बर्पुना कमीशन इसका बाप देता है क्या? क्या पागल आदमी, बंदर का बच्चा. ದಿಸ್ ಇಸ್ ಟೂ ಮಚ್. This is too much. ಯಾನ್ ಏಕಡ್ ದಿಂಚಿ ತೂ ಒಂದುಲ್ಲೆ ಇರ್ ಬಾಯಿ ಬತ್ತಿನಲ್ಕ ಪಾತೆರೊಂದುಲ್ಲ ಕೆಲವು ಸರಿ ಏಕವಚನ ನೆರ್ಪರು ಬಂದರ್ ನೆರ್ಪರು ಅಂಚ ನೆರ್ಪರು ಮಲಯಾಳಂ ನೆರ್ಪರು ಹಿಂದಿ ನೆರ್ಪರು ನೀವು ಭಾಷೆ ವರ್ಪುಜಿ ಮನದ ಇದ್ದ ಮುಟ್ಟ ಎನ್ನ ಇರುವ ವರ್ಷದ ಕ್ಯಾರಿಯರ್ ಒಂಜೆ ಒಂಜಿ ಮಿನಿಸ್ಟರ್ ಇಂಚ ಪಾತಿರ್ದಿಜೆ ಯಾನಿತ ಪ್ರೈಮ್ ಮಿನಿಸ್ಟರ್ ಕಂಪ್ಲೇಂಟ್ ಕೊರ್ಪೆ ಯಾನ್ ಹ್ಯಾಂಕರಿಂಗ್ ಮಲ್ಪನಕ್ಲಿಗೆ ಅಂಚನೆ ಮಾತಾ ಡೆಲ್ಲಿಡ್ಲ ಮುರಳಿ ಅಂಚನೆ ಮಲ್ತೇರಿ ಹ್ಯಾಂಕರಿಂಗ್ ಮಲ್ತಿ ಬಟ್ಟಿಗೆ ಒಂಜಿ ಚೂರು ಪಾತಿರ್ ಬಟ್ಟಿಗೆ ಅಕ್ಲಿಗೆ ರ್ಯಾಶ್ ಆಪೇರಿ ಬೆಚ್ಚ ಆಪುನಿ ಮೈಂಡ್ ಇರ್ ಮಿನಿಸ್ಟರ್ ಅಂಡ ಇರೇಕಂಡು ಎಂಕ್ ಪ್ರೈಮ್ ಮಿನಿಸ್ಟರ್ ನ ಕಾಂಟ್ಯಾಕ್ಟ್ ಉಂಡು ಹೋಮ್ ಮಿನಿಸ್ಟರ್ ನ ಕಾಂಟ್ಯಾಕ್ಟ್ ಉಂಡು ಇತ್ತೆ ಫೋನ್ ಮಲ್ಪೆ ಏನ ಕಾಂಟ್ಯಾಕ್ಟ್ ಪಡ ಎನ್ನ ಕಾಂಟ್ಯಾಕ್ಟ್ ಇತ್ತಿನ ಇರೇಕ ಮರ್ಯಾದೆ ಇಡ್ಕುಲುದು ಎನ್ನ ಪ್ರಶ್ನೆಗೆ ಆನ್ಸರ್ ಮಲ್ಪರೆ ಆಪುಂಡ ಇಜ್ಜ ಬನ್ಲಿ. ಶಟ್ ಯುವರ್ ಮೌತ್ ಪ್ಲೀಸ್. ಥ್ಯಾಂಕ್ ಯು. ಡೋಂಟ್ ಲೈಕ್ ದಿಸ್ ಹ್ಯಾಂಕರ್ ಒಂಚೂರು ಸಮತಲ ಮಲ್ಪೆ ಮಾತೆ ಹ್ಯಾಂಕರ್ ನಕ್ಲ ಅಂಚನೆ ಒಂಚೂರು ತಗಡ್ ಬೆಚ್ಚದಕ್ಲಿ ಪುನಿ ಇರ್ಲದಾಯ ಕಂಚ ಮಲ್ಪರು ಇರಗಟ್ಟ ಪುದರುಂಡು ಇರ್ನ ಚಾನಲ್ ಎಟ್ ಪಾತಿರ್ಲಿ ಯಾನ್ ಅವೇನೆ ಮಲ್ತಂದುಲ್ಲ ಅಪ್ಪ ಯಾನ ಆತ ದೂರ ಬತ್ತಿನ ಎಂಕ ರೆಸ್ಪೆಕ್ಟ್ ಇಜ್ಜಿ ಅತ್ ಉಂಡು ಮೇಡಮ್ ಇರ್ ಓವೋ ಭಾಷೆದ ಪಾತಿರ್ವಾರು ಒಂದು ತುಳು ಭಾಷೆದ ತುಳುನಾಡದ ಚಾನೆಲ್. ಓಕೆ ಐ ಆಮ್ ಸೋ ಸಾರಿ. ಇಡೀ ತುಳುನಾಡು ಇನಿ ಕಾತೊಂದುಂಡು ಈ ಪ್ರಶ್ನೆಗೆ ಪಿದ ಹಿಡಿದು ತಿಕ್ಕುನ ಗಾಂಜಾ ಇನಿ ಜೈಲು ದೌಲ ಎಂಚ ತಿಕ್ಕೊಂದುಂಡು ಅವು ಗಾಳಿಗೆ ಹೋದು ಅವು ಇರತ್ತೆ ಅವು ಫುಲ್ ಉಲೈಪೋದು ಜಾಯಿಂಟ್ ಆಗ ಪಕ್ಕ ಬೀಡಿದೊಲೈಪೋದು ಮಹಾರಾಷ್ಟ್ರ ಜೈಲು ಪೋಯೆ ಜೈಲು పోతానే ఊరి ఖైదీ ఎంకి ఉంచి బీడిదల కంత్రి కుత్తికొరి గాంజా గాంజా లేలు లేలు తూలి ఉంచి లేడీస్ కొంచెం గాంజా కొరిపోయిందండ ఆయన మనసించి చెప్పాడు యాన పక్క శాంపుల్ కొంచెం ఇత్తు ఇంతమంది నువ్వు పడినట్టండి నెత్త యాన ఎల్లెలి నెత్త ಬಗ್ಗೆ ಡಿಸಿಷನ್ ತೆಗೆದು ಆಯ್ಕೆ ಬೇತೆ ನುಂಜಿ ಮಾಡ್పోయి ಆಕ್ಷನ್ ಗೆ ತೋನವಾರ ಆಕ್ಷನ್ ತೆಗೆದು ನಿಜವಾದ ರಾಜಕೀಯದ ವ್ಯಕ್ತಿನಕ್ಲಿ ಹಾಳು ಮಾಡ್ಪುನಿ ನಿಕ್ಕಲೆ ಯಾನ್ ಬಕ್ಕಲೆ ಎರಡಲ್ಲಿ ಪಂಡ್ರ ಪೂಪುಜಿ ಉಪ್ಪಡು ವಾಲ್ಟರ್ 10 ಜನ ಕಿಟ್ಟು ಕೊಡ್ತೇತ್ತ ನಮ್ಮ ಈ ಪ್ರಾಣ ಹಿಡ್ದು ರಾಜಕಾರಣಿಗೆ ಹೋಯಿ ಇದನ್ನ ಬೆರಿ ಪಡ್ಪುಜಾರ ಎಟ್ಟೆ ಗೊತ್ತಾ ಅಂಚತ್ ಪಂಡ ಇನಿಕೋಡೆಡ್ ಈ ಹೆಚ್ಚಾದ ಒಂಜಿ ಪಾಲಿಟಿಷಿಯನ್ ಒಂಜಿ ಮಂತ್ರಿ ಏರಾಂಡ ಅರೆಸ್ಟ್ ಆಯಿಂದ ಫಸ್ಟ್ ಆ ಜನಕ್ಕೆ ತಿಗಲಬೇನೆ ಸುರಾಪಿ ಒಂಜಿ ತಿಗಲಬೇನೆ ಸುರಾದ ಒಂಜಿ ರಡ್ಡು ಮೂಜಿ ದಿನ ಒಂಜಿ ಹಾಸ್ಪಿಟಲ್ ಇಂಚ ಉಪ್ಪುಂಡು ಇಜ್ಜಿಡ ಒಲಾಂಡಲ ತಪ್ಪದಿಗೆ ಪೋನು ರಡ್ಡು ಮೂಜಿ ದಿನ ಬೊಕ್ಕ ಬೇಲ್ ತಿಕ್ಕಿ ಬೊಕ್ಕ ಪೋಯಿ ಬಣದ ಒಂದು ಪುರ ರಾಜಕಾರಣಿ ದಯೆ ಮಲ್ಪ ಮೇಡಮ್ ಅವ ಪಂಡ ಸತ್ಯ ಪನ್ಪುಂಡ ರಾಜಕಾರಣಿ ನಕ್ಲಿ ಹಾಟೆ ಉಪ್ಪುಜಿ ಈ ಎದುರದ ಸತ್ಯ ವಿಷಯ ಬಂದಾಗ ಅಕ್ಲಿ ತಾಳ ಸೈತುಂಡ್ರ ರಪ್ಪ ಹಾಟನ್ ಪತ್ತೊಂದು ಒಕ್ಕಡೆಗೆ ತಿಗಲೆ ಬತ್ತದು ಅವಲೇ ಸೈತನ ಗೊತ್ತಾಪಣದು ಬಿದೈಬೋದು ಸೈತ ಓಕೆ ಈ ರಾಜಕಾರಣಿ ಆದ ಇಜ್ಜಿ ಇರು ಒಂಜಿ ರಾಜಕಾರಣಿ ಆದ ಇನಿತ ಪ್ರೋಗ್ರಾಮ್ ಒಂಜಿ ಸತ್ಯವಾತಿ ಧನ್ಯವಾದ ಮಸ್ತ್ ಖುಷಿ ಅಂಡ್ ಮಿನಿಸ್ಟರ್ ಇಲ್ಲ ಮಿನಿಸ್ಟರ್ ಉಂಡಲ್ಲ ಮಿನಿಸ್ಟರ್ ಉಂಡು ಮಿನಿಸ್ಟರ್ ಆರ್ಯನೆ ಒಂಜಿ ತಟ್ಟಣ ಮೀನ್ಸ್ ಕೆರಡು ಮಿನಿಸ್ಟರ್ ಕೆರಡು ಪಟ್ಟಿ ನೀನು ಕೊಲ್ಲಾಮರ ಬುಡ್ಲೆ ಒಂಜಿ ದಿನ ಬುಡ್ಲೆ ತೂಕ ಎಂತನೆ ಬುಡ್ಲೆ ಕೆರ್ಪೆನ ಇಜ್ಜೆ ತೂಕ ನಾನು ಕೆರ್ಪೆ ಅಂತ ಬಂದ್ಬಿನಿ ತೂಕ ಕೆರ್ಪೆನ ಇಜ್ಜೆ ಎಡ ಪಟ್ಟಿ ನೀ ಆಡ ಫೋನ್ ಬೇಕಡ ഞാൻ ഫോൺ വെക്കുന്നില്ല എന്താ ആയിന്റെ മോനെ ആയിന്റെ മോനെ കൊല്ലാമര ಎಕ್ಸ್ಕ್ಯೂಸ್ ಮೀ ಪ್ಲೀಸ್ ಕಟ್ ಅಂಚತ್ ಕಟ್ ಮಲ್ತೆ ഹലോ ಅದು ಇರಕ್ಕೆ ಸೆಕ್ಯೂರಿಟಿ ಉಂಟು ಮೇಡಮ್ ഹലോ ആരാണ് കൂടി യുഎസ്പി ആണോ അതെ അവിടെ നമ്മളെ ജയിലിലുള്ള ആള് അതെ നമ്മളെ നാട്ടുകാരൻ ഓനെ വിടണ്ട ഓനെ ഉള്ള അടിച്ച് കൊല്ലടാ ಒಂದು ಕೇರಳ ಕಮಿಷನರ್ ಫೋನ್ ಮಾಡ್ತೀನಿ ಓಕೆ ಎನ್ನ ಅಮ್ಮೇರೇಗ ಮಲಯಾಳಂ ಮಾಡಿ ಪಾತಿರಿ ಅಂಚ ಅದು ಏನಕ್ಕೆ
ದೇವಾ ಇರ್ನ ಇಂಚಿನ ಆಸೆ ಪಂಡ ಒಂಜಿ ಗೃಹ ಮಂತ್ರಿ ಆವಡ್ ಮಾಡದ, ಹೋಮ್ ಮಿನಿಸ್ಟರ್ ಆವಡ್ ಮಾಡದ, ಅಥವಾ ಪ್ರಧಾನಿ ಆವಡ, ರಾಷ್ಟ್ರಪತಿ ಆವಡ, ಇರ್ನ ಇಂಚಿನ ಬಯಕೆ ಮೇಡಮ್. ಸಾಧ್ಯ ಅಂಡ ಎಂಕ ಅಮೆರಿಕದ ಪ್ರೆಸಿಡೆಂಟ್ ಆವಡು. ಅವು ಏನ್ ಚಾಪಿಂಗ್ ಮೇಡಮ್, ಇರ್ ಇಂಡಿಯನ್ ಸಿಟಿಜನ್ ಅದೇ. ಈ ಸೆಕ್ರೆಟರಿ ये तो बच्चा है रे, ये तो पागल है. ನಮ್ಮ ಭಾರತದ ರಾಜಕೀಯದಾಗಲಿ ಅಮೆರಿಕದ ಪ್ರೆಸಿಡೆಂಟ್ ಬಿಡು, अमेरिका फोगेरिंदा अमेरिका ने मार दो बरवीर. क्या कुछ तो मालूम नहीं है इसे. दिल तो पागल है. कहो ना प्यार का कुछ कुछ होता है. कुछ नहीं होता है. तुझसे कुछ नहीं होता है. तुझसे किट देने के लिए आता है, उतना ही. वो मेडिसिन देने का. तेरे घुसरी की व्हाट्सएप मंथली बताइए. ಎಂಕಲ್ನ ಇಡೀ ಸಮಸ್ತ ಕರ್ನಾಟಕ ರಾಜ್ಯದ ಕಲೆಗೆ ಒಂದು ಮೆಸೇಜ್ ಬರಲಿ. ಕರ್ನಾಟಕ ರಾಜ್ಯത്തിന്റെ ಎಲ್ಲಾರಿಗೂ ഞാൻ പറയണം. ಕರ್ನಾಟಕ ರಾಜ್ಯ ಅಮ್ಮ ಕನ್ನಡೋಡು ಪಾತಿರ್ಲೆ, ಕನ್ನಡೋಡು ಪಾತಿರ್ಲೆ ಯಾನು ಪಿದೈ ಪೋಂಡ ಪೆಟ್ಟು ತಿನ್ವೆ ಯಾನು. ಹಲೋ, ರಾಜಕೀಯ ಪಂಡ ಎಡ್ಡೆ ರಾಜಕೀಯ ಉಂಡು, ಉಡ್ಚಂದಿನ ರಾಜಕೀಯ ಉಂಡು. ಅಂಡ್ ಎಡ್ಡೆ ರಾಜಕೀಯದಕ್ಕಲ್ನ ಒಟ್ಟುಗು ಸೇರಂಡ ನಂಕಲ ಎಡ್ಡೆ ಹಾಪುಂಡು ಅಂಚಾದ ಯಾನು ಎಡ್ಡೆ ರಾಜಕೀಯದಕ್ಕಲ ಒಟ್ಟಿಗುಳ್ಳೆ ನನ್ನ ನೇರ್ದು ಮಲ್ಲ ಪೋಸ್ಟ್ಗೆ ಬರೋಡು ನಿಂಕಲ ಆಸೆ ಉಂಡು. ನಿಖಲ ಮಾತ ಆಶೀರ್ವಾದ ಇತ್ತಿನ ಖಂಡಿತ ಮಲ್ಲ ಮಲ್ಲ ಪೋಸ್ಟ್ಗೆ ಬರ್ಪಾಯನ. ಮೂಲ ಹೆಚ್ಚೊಪ್ಪುನಿ ಪುಣಕುಲೆ ಎತ್ತೆ ಪಂಡಿ నేను ಬರೆದಿಲ್ಲ. 15 ಜನ 5 ಜನ ಪಾಡೋಡು ನಾನು ಪಣೋಡು ನಾ 5 ಪಣ್ಣಿ ಅವು ಗಾಳಿಗೆ ಹೋದು ಅವು ಇರತ್ತೆ ಫುಲ್ ಉಲಾಯ್ಪೋ ಜಾಯಿಂಟ್ ಬಕ್ಕ ಬೀಡಿದೊಲಾಯ್ಬೋದು. What is this? Any problem there? तुझसे कुछ नहीं होता है, तो मुझे मालूम है. तू तो किट देने के लिए बराबर. ये सिक्योरिटी सेक्रेटरी എനിക്ക് സാവിയോ എന്ത് കേക്കണോ അത് കേക്കുന്നില്ല. ആങ്കർ അല്ല, വലിയ പോങ്കർ. तड़े उठो ग्लास उड़द पीछे बैक साइड में एक अंगड़ी है, दुकान है. हाँ, दुकान से तुम बजिली ले लो. क्या बजिल बोलो उधर अवलक्की. हाँ, वो बोलो वहाँ से ले लो और तुम लोग बजिल बनाओ. ओके. हाँ ओके. अरे ಅವರ ಬುಡ್ತುದು ಕೆರ್ಪುಂಡ ಎತ್ತೋಡು ಬೊಕ ಇರೆನ್ನ ಸಾವುಗೆ ಬರೋಡು ಅತ್ತೆ ಆನ್ ಬುಡ್ತೋಡು ಬೊಕ ಸಾವುಗೆ ಇರೆ ಬರೋಡು ಏರಿ ಇರಿನಿ ಹ್ಯಾಂಕರ್ ಮಲ್ತೀನಿ. Be like Bola.